ಉಂದು ಫುಲ್ ಡ್ರೈ ಆವೊಡು. ಈತೆ ಸಿಂಪಲ್ ಮೆತ್ತೆ ಗಂಜಿ. ಉಂದು ಫುಲ್ ಡ್ರೈ ಆಂಡ ಆಂಡು. ಇತ್ತೆ ಉಪ್ಪು ಚೀಪೆ ಪೂರ ಚೆಕ್ ಮಂತುನಡಪ್ಪು ಚೀಪೆ ಕಡಿಮೆ ಇತ್ತುಂಡು ಪಾಂಡಾಂಡು. ಯಾನ್ ಖಾಲಿ ಒಂಜಿ ಲೋಟದ ನಿಕ್ಲೆ ಮೆಜರ್ಮೆಂಟ್ ಪಣ್ಣೆ ಗೈಸ್. ಉಂದು ಮಸ್ತ್ ತಂಪು. ಮೆತ್ತೆ ಕಡೆದು ಮಂಡೆಗ್ ಪೂರ ಪಾಡುವೆರ್ ನೆತ್ತಿ ಸೂ ಬರ್ಪುನೆಕ್ ದಾಸವಾಳ ಮೆತ್ತೆಲ ಗ್ರೈಂಡ್ ಮಲ್ತುದು ಪೇಸ್ಟ್ ಮಲ್ತುದು ಮಂಡೆ ಪಾಡುವೆರ್ ನೆತ್ತಿ ಸೂ ಬರ್ಪುನೆಕ್ ಪೂರ ಲಾಯ್ಕ್ ಆಪುಂಡು. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇಂತ ರೆಸಿಪಿ ದಾದ ಪಂಡ ಮೆತ್ತೆ ಗಂಜಿ ಮಲ್ಪುಗ ಪಂಡದು ಮಸ್ತ್ ಹೆಲ್ತ್ಗೆ ಎಡ್ಡೆ. ಅಂಚದ ಆಟಿ ಅಮಾವಾಸ್ಯೆದಪಗ ಪೂರ ಮಲ್ಪೆರ್ ಮರ್ದ್ ಪರ್ನಗ ಮೆತ್ತೆ ಗಂಜಿ. ಅಂಚ ಎಂಕ್ಲೆ ಇಲ್ಲಡೆ ಎಂಚ ಮೆತ್ತೆ ಗಂಜಿ ಮಲ್ಪುಂದು ತೂವೊಂದು ಬರ್ಕ ಗೈಸ್. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುನನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ ಗೈಸ್. ಮೆತ್ತೆ ಗಂಜಿ ಮಲ್ಪೆರೆ ದಾದ ಪೂರ ಬೋಡು ಪಂಡ ಮೂಜಿ ಚಮ್ಚಿಯಾನ್ ಮೆತ್ತೆ ದೆತೊಂದೆ ನೈಟ್ ನೆನೆರ ಪಾಡ್ದೆ. ನೆನೆರ ಪಾಂಡ ಸೂಪರ್ ಆತು, ಬೇಗ ಬೇಯ್ಪುಂಡು. ನೆನೆರ ಪಾಡಾಪುಂಡು ನೈಟ್ ಪಾಂಡ ಕಾಂಡೆಗ್ ನಮಕ್ ಸುಲಭ ಆಪುಂಡು ಮೆತ್ತೆ ಗಂಜಿ ಮಲ್ಪೆರೆ. ಅಂಚನೆ ಒಂಜಿ ಪಾವುದಾತ್ ಬುಳಂತೆರಿ ಸೊಸೈಟಿ ತರಿ ಉಂಡತೆ ಅವು ಪಾಡ್ದೀತೆ. ಅಯ್ದು ಬೊಕ್ಕ ಇತ್ತೆ ಒಂಜಿ ತುಂಡು ಬೆಲ್ಲ, ತಾರಾಯಿ ಈತೆ ನಮಕ್ ಬೋಡಾಯಿನಿ. ತುಪ್ಪ ಇಷ್ಟಿತ್ತುಂಡ ತುಪ್ಪ, ಗೋಡಂಬಿ, ದ್ರಾಕ್ಷಿ ಫ್ರೈ ಮಲ್ತ್ ಬೊಕ್ಕ ಲಾಸ್ಟ್ಗೆ ಪಾಡೊಲಿ. ಯಾನ್ ಸಿಂಪಲ್ ಆದ್ ಎಂಚ ಮೆತ್ತೆ ಗಂಜಿ ಮಲ್ಪಿನ ತೂಕ. ಮಸ್ತ್ ಹೆಲ್ತ್ಗ್ ಎಡ್ಡೆ. ಇತ್ತೆ ಪಂಡ ಆಟಿದ ಅಮಾವಾಸ್ಯೆದಪಗ ಕಷಾಯ ಪರ್ನಗ ಮೆತ್ತೆ ಗಂಜಿ ಮಲ್ಪುವೆರ್. ಅವು ವೀಡಿಯೋ ತೋಜಾಯಿಜಿ ಯಾನ್, ಐಕ್ಕೋಸ್ಕರ ಇನಿ ಮೆತ್ತೆ ಗಂಜಿ ಎಂಕ್ಲು ಇಲ್ಲಡೆ ಎಂಚ ಮಲ್ಪಿನಿ ಪಂಡದು. ಉಂದು ಓಲ್ಡ್ ರೆಸಿಪಿ ಇಂದೇ ಪನೊಲಿ. ನಮನ ಹೆಲ್ತ್ಗ್ ಮಸ್ತ್ ತಂಪು. ಬೊಕ್ಕ ಉಂದು ಏಪ ಪೂರ ಮಲ್ತ್ ಕೊರ್ಪೆರ್ ನಿಕ್ಲೆ ಪನ್ಪೇನ್. ಮದ್ಮಲೆ ಮದ್ಮಲ ಆಪುನ ಟೈಮುಗು ಮಲ್ತ್ ಕೊರ್ಪೆರ್. ಪಂಡ ಮೆತ್ತೆ ಗಂಜಿ ತಿಂದಂಡ ಪೊರ್ಲು ಆಪೆರ್ ಒಂಜಿ ಅರ್ಥಗೆ. ಅಂಚ ದುಂಬುದಕ್ಲು ಹಿರಿಯಕ್ಲು ಪನ್ಪೆರ್. ಒಂಜಿ ಪೊಣ್ಣು ಮದ್ಮಲಾಂಡ ಗೋಂಟು ತಾರಾಯಿ ಅಂಚನೆ ಬೆಲ್ಲ ಬಜಿಲ್ ಮೆತ್ತೆ ಪಂಡ ಮೆತ್ತೆ ಗಂಜಿ ಮಲ್ತ್ ಕೊರ್ರಂದು ಅಕ್ಲು ಮೆತ್ತೆ ಕೊರ್ಪುನು. ಅಂಚ ಬೊಕ್ಕ ಮೆತ್ತೆ ಪೂಜೆರೆ ಪೂರ ಮದ್ಮೆದಪಗ ನಮಕ್ ಮೆತ್ತೆ ಪಾಡ್ದ್ ತಾರೆದ ಪೇರ್ ದೆತ್ತುದು ಪೂಜುವೆರ್. ಪಂಡ ಪೊರ್ಲು ತೋಜೊಡು ಪಂಡುದು ಐಕ್ ಪೂರ ಉಪಯೋಗಿಸವೆರ್. ಅವು ದುಂಬುದೊಂಜಿ ನಮ್ಮ ಸಂಪ್ರದಾಯ, ಐನ್ ಏಪಲ ಮರಪೆರೆ ಬಲ್ಲಿ. ಐಕ್ಕೋಸ್ಕರ ಇನಿ ಮೆತ್ತೆ ಗಂಜಿ ಮಲ್ಪುಗ ಪಂಡುದು ಎಂಚ ಮಲ್ಪಿನ ತೂಕ ಗೈಸ್. ಪಂಡ ಫಸ್ಟ್ ಗಿತ್ತೆ ನೀರು ಕೊದ್ದಿಯರೆ ದೀಯೊಡು. ಮೂಲು ರಡ್ಡ್ ಚೊಂಬುದಾತ್ ನೀರು ಕೊದಿ ಬರದು ಇತ್ತೆ ಲಾಯ್ಕ್ ಕೊದಿ ಬರೊಡು. ಐದು ಬೊಕ್ಕ ನಮ ಬುಳಂತೆರಿನ್ ಪಾಡೊಡು ಆಪುಂಡು ಕ್ಲೀನ್ ಮಲ್ತುದು. ಒಂಜಿ ತಾರಾಯಿ ದೆತ್ತೊಂದೆ ಪೇರ್ ದೆಪ್ಪುನೆತ್ತ ತಾರಾಯಿದ ಪೇರೆದ ಲಾಯ್ಕ್ ಮಲ್ತುದು ಪೇರ್ ದೆಪ್ಪೊಡು. ಬೊಕ್ಕ ಪೇರ್ ಪಾಡ್ರೆ ಉಂಡು ಒಂಜಿ ಈತ್ ಮಲ್ಲ ತಾರಾಯಿ ದೆತ್ತೊಂದೆ. ಲಾಯ್ಕ್ ಉಂದು ಕೊದಿ ಬರಡ್. ಕೊದಿ ಬತ್ತಿ ಬೊಕ್ಕ ನಮ ಬುಳಂತೆರಿನ್ ಕ್ಲೀನ್ ಮಲ್ತ್ ಪಾಡ್ಂಡ ಬುಳಂತೆರಿಲ ಮೆತ್ತೆಲ. ನೀರು ಕೊದಿ ಬರೊಂದುಂಡು. ಅಪಗ ನಮ ಕ್ಲೀನ್ ಮಲ್ತಿತ್ನ ಬುಳಂತೆರಿ ಪಾಡ್ದ. ಐದು ಬೊಕ್ಕ ಮೆತ್ತೆ ನೆಟ್ಟು ಶೋಕು ಬೇಯೋಡು. ಬೇಯ್ತಿ ಬೊಕ್ಕ ಬೆಲ್ಲ ತಾರಾಯಿ ಪಾಡ್ನು. ಬೊಕ್ಕ ಲಾಸ್ಟಿಗೆ ಉಪ್ಪು ಪಾಡ್ಂಡ ಆಂಡ್ ಆತೆ. ಇಷ್ಟಿತ್ತಿನ ದ್ರಾಕ್ಷಿ ಗೋಡಂಬಿ ತುಪ್ಪಡು ಮಿಕ್ಸ್ ಮಲ್ತ್ ಪಾಡೊಲಿ. ಬೊಕ್ಕ ಮಧ್ಯ ಮಧ್ಯ ಚೆಕ್ ಮಲ್ತೊಂದು ಬೋಡು ಬೇಯೊಂದು ಇಪ್ಪಡು. ಯಾನ್ ತಾರೆದ ಪೇರ್ ದೆಪ್ಪೊಡಿತ್ತೆ. ಮಧ್ಯ ಮಧ್ಯ ಒಂಜಿ ಚೆಕ್ ಮಲ್ತೊಂದು ಬೋಡು. ಮೆತ್ತೆ ಬೊದಲ ಪಾಡ್ಜಿಂಡ ಬೇಯನೆ ಬೇಯ್ಪುಜಿ. ತೂಲೆ ಶೋಕು ಬೇಯೊಂದು ಮಧ್ಯ ಮಧ್ಯ ಚೆಕ್ ಮಲ್ತೊಂದು ಬೋಡು. ಬಾರಿ ಸೋಕಪ್ ಮೆತ್ತೆ ಗಂಜಿ. ಬಾರಿ ಗೈಸ್, ಬರ್ಸ ಬರೋದುಂಡು. ಕಾಂಡೆ ಕಾಂಡೆ ಗಂಟೆ ಒರಂಬ ಒಂದು ಬತ್ತುಂಡು. ಏನಂದೆ ಗೊತ್ತಾಗ್ದು ಬರ್ಸದ ಹೊರ ಬರ್ಪುಡು ಬುಡ್ಪುಂಡು ಇಂಚಿನಂದೆ ಗೊತ್ತಾವಂದಿಜ್ಜಿ. ಬಾರಿ ಬರ್ಸ ಎಂಕ್ಲ ಊರುಡು. ಇತ್ತೆ ರೆಡಿ ಮಲ್ತಿತ್ನ ಪೇರ್ ಪಾಡಗ. ಪೇರ್ ಪಾಡೋದಿಲ್ಲ, ಫಸ್ಟ್ದ ಪೇರ್ ಮಾತ್ರ. ಸೆಕೆಂಡ್ದ ಪೇರ್ ಪೂರ ದೀದು ಜನ ತಾರೇದ. ಪಾಡ್ದರೆ ಮಿಕ್ಸ್ ಮಲ್ತೊನ್ಗ. ಮತ್ತು ಬೆಲ್ಲ ಪಾಡ್ಗ. ಬೆಲ್ಲ ಪಾಡ್ದರೆ ಮಿಕ್ಸ್ ಮಲ್ತೊನ್ಗ. ಮಿಕ್ಸ್ ಮಲ್ತ್ ಬೊಕ್ಕ ಇತ್ತೆ ರುಚಿಗೆ ತಕ್ಕಂತೆ ಉಪ್ಪು, ಬೆಲ್ಲ ಪೂರ ಯಾವ ಉಪ್ಪು ಪೂರ ತೂದು ಪಾಡ್ದು ಚೆಕ್ ಮಲ್ತೊಡಾಪುಂಡು. ಫಸ್ಟ್ ಒಂತೆ ಉಪ್ಪು ಪಾಡ್ಗ, ರುಚಿಗೆ ತಕ್ಕಂತೆ ಉಪ್ಪು ಪಾಡ್ಗ. ಉಪ್ಪು ಪಾಡ್ದೆ ಮಿಕ್ಸ್ ಮಲ್ತೊಂಡು ಅಂಚ. ಉಂದು ಫುಲ್ ಡ್ರೈ ಆವೊಡು. ಈತೆ ಸಿಂಪಲ್ ಮೆತ್ತೆ ಗಂಜಿ. ಉಂದು ಫುಲ್ ಡ್ರೈ ಆಂಡ ಆಂಡು. ಇತ್ತೆ ಉಪ್ಪು ಚೀಪೆ ಪೂರ ಚೆಕ್ ಮಲ್ತೊನೊಡಪ್ಪು. ಚೀಪೆ ಕಡಿಮೆ ಇತ್ತಂಡ ಪಾಂಡಾಂಡು. ಯಾನ್ ಖಾಲಿ ಒಂಜಿ ಲೋಟದ ನಿಕ್ಲೆ ಮೆಜರ್ಮೆಂಟ್ ಪನ್ನೆ ಗೈಸ್. ಉಂದು ಮಸ್ತ್ ತಂಪು. ಮೆತ್ತೆ ಕಡೆದು ಮಂಡೆಗ್ ಪೂರ ಪಾಡುವೆರ್. ನೆತ್ತಿ ಸೂ ಬರ್ಪುನೆಕ್ ದಾಸವಾಳ ಮೆತ್ತೆಲ್ಲ ಗ್ರೈಂಡ್ ಮಲ್ತುದು ಪೇಸ್ಟ್ ಮಲ್ತುದು ಮಂಡೆ ಪಾಡುವೆರ್. ನೆತ್ತಿ ಸೂ ಬರ್ಪುನೆಕ್ ಪೂರ ಲಾಯ್ಕ್ ಆಪುಂಡು. ನಿಕ್ಲೆಗ್ ಐಟ್ ಇದೇಟ್ ಒಂಜಿ ಟಿಪ್ಸ್ ಪನ್ನೆ ಯಾನ್. ಎನ್ನ ವೀಡಿಯೋ ತೂದು, ಪೂರ ಕಂಪ್ಲೀಟ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ ಗೈಸ್. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ ಗೈಸ್. ಇಂಚನೆ ಎಡ್ಡೆಡ್ಡೆ ವೀಡಿಯೋ ಪಾಡೊಂದಿಪ್ಪೆ, ತೂವೊಂದಿಪ್ಪುಲೆ, ಲೈಕ್ ಕೊರೊಂದಿಪ್ಪುಲೆ, ಸಪೋರ್ಟ್ ಮಲ್ಪೊಂದಿಪ್ಪುಲೆ. ಒಂಜಿ 10 ನಿಮಿಷ ಇಂಚನೆ ಬುಡ್ಕ, ಡ್ರೈ ಆವಡ್ ಲಾಯ್ಕ್. ಮಧ್ಯೆ ಮಧ್ಯೆ ಚೆಕ್ ಮಲ್ತೊಂದು ತಿನ್ನಾಂಡ್. ಗೈಸ್, ರೆಡಿ ಆಂಡ್. ಬಂದ್ ಮಲ್ತೊನ್ಲೆ. ಆಂಡ್, ಮೆತ್ತೆ ಗಂಜಿ ರೆಡಿ ಆಂಡ್ ಗೈಸ್. ತೂಲೆ, ಏತ್ ಶೋಕು ಬೈದರ್ ಮಂಡದು. ಕಾಂಡೆ ಮಲ್ತ್ಂಡ ಟಿಫಿನಿಗ್ಲ ಆಪುಂಡು. ಚ ಮಸ್ತ್ ತಂಪುಲತ್ತೆ, ಮಲ್ತ್ ತಿನೊಂದು ಇಪ್ಪೊಡಾಪುಂಡು. ಏತ್ ಶೋಕು ಬೈದನ್, ಕೈತಲ್ ತೋಜಪೆ.